ಕಲ್ಲು ಗಣಪತಿ ದೇವಸ್ಥಾನ ಹೋಗಿಲ್ಲ. ಫಸ್ಟ್ ಡೆಸ್ಟಿನೇಷನ್ ಪಾಡ್ತೀನಿ ಒಂದು ಕಲ್ಲು ಗಣಪತಿ. ಬಟ್ ಬಾಕಿದ ಪೂರ ಸುಮಾರು ತಿರುಗಿ ಬೇರೆ ಡೆಸ್ಟಿನೇಷನ್ ಹೋಗ್ಲಿಕ್ಕೆ ತಿರುವಣ್ಣ ಬರ್ಕಂದ್ರೆ ಕೂಡ ಕಲ್ಲು ಗಣಪತಿಗೆ ಹೋಗಿಲ್ಲ. 2 ಕಿಲೋಮೀಟರ್ 5 ಕಿಲೋಮೀಟರ್. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಬೇರೆ ಎಲ್ಲಿ ಹೋಗುದು? ಕಲ್ಲು ಗಣಪತಿ ಟೆಂಪಲ್ ದಡೆ ಭಕ್ತ ತುಗ ಉಲೈ ಪೂತು ಸ್ಟ್ರಕ್ಚರ್. ವಾವ್, ಎಂತ ಒಳ್ಳೆ ಪ್ಲೇಸ್. ಒಂದು ಉಡುಪಿಯಲ್ಲಿ ಗೊತ್ತಿಲ್ಲ ಅಂತ ಹೇಳಿ ಅವನು ವಿಡಿಯೋ ನೋಡಿದ ಬರೋ ಚಾನ್ಸಸ್ ಇದೆ. ಈ ವಿಡಿಯೋದ ಸ್ಪಾನ್ಸರ್ ಕೊಡ್ತಾರೆ ನಮ್ಮ ಕೆನರಾ ಲೈಟಿಂಗ್ಸ್ ಮೂಡಬಿದ್ರೆ. ಮುಕ್ಕಡ ಮಾತ ಟೈಪ್ದೆಲ್ಲ ಲೈಟಿಂಗ್ಸ್ ಉಂಡು. ತೋಲಿ ಝೂಮರ್ ಆದಿಪ್ಪು, ವಾಲ್ ಲೈಟ್ಸ್ ಆದಿಪ್ಪು, ಫ್ಯಾನ್ಸ್ ವಿಸಿಟ್ ಮಲ್ಪಲೆ ಮೂಡಬಿದ್ರೆ ಉಂಡು. ಕೆನರಾ ಲೈಟಿಂಗ್ ಹೌಸ್ ಮಸೀದಿ ರೋಡ್ ಹಿಡಿದು ಬತ್ತಂಡ ಮುಲ್ಪ ಉಂಟು. ಒಂದು ಟ್ಯಾಕಿಸ್ ಬೋಪ್ನ ರೋಡ್ ಈ ಸೈಡ್ ಮುಲ್ಪ ಶಮ್ಸ್ ಹಾರ್ಡ್ವೇರ್ದ ಬರಿಟ್ ಕೆನರಾ ಲೈಟಿಂಗ್ ಹೌಸ್ ಉಂಡು. ವಿಸಿಟ್ ಮಲ್ಪಲೆ ಆಯ್ನಾತ ಬೇಗ. ಲೈಫ್ ಡೋರ ವಿಸಿಟ್ ಮಾಡ್ಬೋದು ನೋಡಿ. ಬ್ಯಾಟ್ ಇದೆ. ಬಗ್ಗೊಂದೆ ಬೋರ್ಡ್ ಮಾತ್ರ ಮಂಡ್ಯದಾಗುದು. ಸೂಪರ್ ಪ್ಲೇಸ್. ಎಷ್ಟು ಸುದೆ ಉಂಟು ಇಲ್ಲಿ ತೀರ್ಥ ಸೈಡ್. ಸೂಪರ್ ಪ್ಲೇಸ್ ಮಾತ್ರ. ವ್ಯೂ ಕಲ್ಗನಗ್ತದೆ ಮಿತ್ತ ಸೈಡ್ ಬಂದಾಗ ವ್ಯೂ ತುದೆ ಸುದೆ ಉಂಡು. ಹಂಚಿ ಕಂಡ ಅದೊಂದು ಗುಹೆ ತಲೆಕ ಉಂಡು. ಬಟ್ ಸಖತ್ ಪ್ಲೇಸ್ ಮಾತ್ರ. ಟೆಂಪಲ್ ಆ ಪೋರ್ಷನ್ ಉಂಡು. ಬಗ್ಗೊಂದು ಬೋಡು ಸಖತ್ತುಂಡು ಮಾತ್ರ ಪ್ಲೇಸ್. ಸೂಪರ್ ಅಮೇಝಿಂಗ್. ವ್ಯೂ ಅಂತೂ ಸಖತ್ತುಂಡು. ಕಲ್ಲು ನೇರ ಜೋಡಿಸೋದು ಈ ತಿಳ್ಕೊಂಡು ಹೆಸರು ದಾದವನ್ ಪರ್ ಶೋಕುಂಡ ಖುಷಿ ಅಂಡ ಸೂಪರ್ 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 ಉಂಡ. ನಿಜವಾದ ಸೂಪರ್ ಉಂಡು. ಎಸ್ ಕಲ್ಲು ಗಣಪತಿ ತುಯ್ಯ ಸಖತ್ತಾದಿತ್ತಲು ನಿಖಲ ತುಯ್ಯಾರದ ಶೋಕುಂಡದ ಟ್ರೈ ಮನ್ಪ್ಲೆ ಬರ ಪಾರ್ಕೂರು ಬರ್ತದೆ ಬರಡು ಸಿರಿಯಾಳ ಸೈಡ್ ಮೇನ್ ರೋಡ್ ಹೊಡೆದು ಒಂದು 2 ಕಿಲೋಮೀಟರ್ ಉಲಾಯಿ ಉಂಟು. ಮಸ್ತ್ ಪ್ಲೇಸ್ ಅಂತೂ.